ಡಾಕ್ಟರ್ ಬೊಂಡ ಬರ್ತೆ ಬೊಂಡ ಬರ್ರೆ ಬಂತೇರು ದೀಪಕ್. ಕೋರಿದ ರಸ ಮೂಲುಂಡು, ಅದೇ ಸುಕ್ಕ ಮೂಲುಂಡು. Hello guys, welcome back to new vlog. ನಾನು ಫೈನಲಿ ಊರು ಬತ್ತೆ. ಆ್ಯಕ್ಚುಲಿ ಕೋಡೆದ ಲಾಗ್ ಉಂಡು, ಅವು ಏನಾದ್ರು ಬಂದಾಗ ಕೋಡೆ ಎರಡು ಸಲ ಅಪ್ಲೋಡ್ ಮಲ್ತೆ, ಕೋಡೆ ರಿಮೂವ್ ಆಂಡ್ ಯೂಟ್ಯೂಬ್ದ ಏನೋ ಕಮ್ಯುನಿಟಿ ಗೈಡ್ಲೈನ್ಸ್ ಏನೋ ಏನು ಮಲ್ದೆ ಅಂದು. ಐಟು ವಿಷಯ ಬಂದಾಗ ಐಟು ಹಿಂಗೆ ಅದು ಕ್ರಿಕೆಟ್ ಗೊಬ್ಬ ಒಂದಿತ್ತ, ಕಲ್ಪ ಒಂದಿತ್ತ ಪ್ಲಾಸ್ಟಿಕ್ ಕ್ರಿಕೆಟ್ ಬ್ಯಾಟ್ ಐಟ್ ಪೂರ ಬ್ಯಾಟ್ ಬಾಲ್ ಪೂರ ಇತ್ತು. ಸೊ ಐಕ ಅವು ವೀಡಿಯೋ ರಿಮೂವ್ ಮಲ್ದಿರಿ ಇಂಚಿನ ಅಂದು ಇಜ್ಜ ಈಗ ಅರ್ಥನೇ ಇಜ್ಜಿ. ಇನಿ ಕೂಡ ಯಾನಿ ಇಲ್ಲ ಬರ್ತದ ಕಾಂಡೆ ಕೂಡ ಎಡಿಟ್ ಮಲ್ತು ಕೂಡ ಪಾಡಿಯೆ ಪನ ಬೇತೆ ಕ್ಲಿಪ್ ಏನ ಇತ್ತಲ್ಲ ಅವು ಗೆತ್ತೆ ಅವು ಗೆತ್ತದ ಕೂಡ ಖಾಲಿ ಗೊಬ್ಬನ ಪಾಡಿಯ ಅವು ಪಾಂಡಲ ಪೂರ ರಿಮೂವ್ ಆಂಡು ಅದ ಗೊತ್ತಾಣ ವೈಕೆ ಅಂದು. ಸೊ ಇತ್ತೆ ಅವು ಪೂರ ಕ್ಲಿಪ್ ಗೆತ್ತದು ಇತ್ತೆ ಕೋಟದ ಏನ ಪೂರ ವೀಡಿಯೋ ಉಂಡು ಅವು ಪಾಡ್ದೆ ಜಾಸ್ತಿ ಮಲ್ಲ ಆಪುಜವು ಐಕ್ ಸಾರಿ ಬಾ ಫಸ್ಟಿಗೆ ಹಿಂಗೆ ಪನ್ಪಾದೆ ವೀಡಿಯೋ ಬಾರಿ ಮಲ್ಲ ಪಾಡ್ದಾರೆ ಮಲ್ಲ ಪಾಡ್ದಾರೆ ಅಂದು. ಅವು ಆ್ಯಕ್ಚುಲಿ ಮಲ್ಲ ಇತ್ತು ವೀಡಿಯೋ, ಬಟ್ ಅವು ಪೂರ ಹೆಂಗೆ ಗೆತ್ಪೊಡಾಂಡು ಕ್ಲಿಪ್ಸ್. ಸೊ ಅವೇ ತೂಲೆ ಕೋಡದ ವಿಡಿಯೋ ಕಂಟಿನ್ಯೂ ಆಪುಣಿತ್ತೆ. Hello guys, welcome back to new vlog. ಮಸ್ತ್ ದಿನಾಂಡ್ ಲಾಗ್ ಪಾಡಂದೆ ಅಲ್ಲೇ ತೂಲೆ ಜಾಕೆಟ್ ಅದೊಂದು ತಿರುಗು ನಮ್ಮ ಅದು. ಸೊ ಗಾಯ್ಸ್ ಮಸ್ತ್ ದಿನ ದಾನಿ ಬಂದಾಗ ಯಾನು ಬ್ಯಾಂಗ್ಳೂರ್ ಬತ್ತದ್ದು ಒಂದು 2-3 ದಿನ ಫುಲ್ ಬಿಸಿತ್ತೆ, ಒಂಚೂರು ಬೇಲದ ಇಶೋಡು. ಸೊ ಅಂಚಿಂಚ ಅದು ಪುನಃ ಟ್ರಾವೆಲ್ ಮಸ್ತ್ ಇತ್ತು ನಂಗೆ. ಹೆಂಗೆ ಬಕ್ಕ ವೀಡಿಯೋ ಅಪ್ಲೋಡ್ ಬರೋ ಆವಡ ಎಡಿಟ್ ಮಾಡಿ ಬರೋ ಪುರ್ಸತ್ಲ ಇತ್ತಿಜ್ಜಿ ಬಕ್ಕ ವೀಡಿಯೋ ಎಲ್ಲ ಮಲ್ತಿಜ ಅಂದಲ್ಲ. ಸೊ ಅವೇ ಕೋಡೆ ಲೈವ್ ಬತ್ತನಿಗೆ ಲೈವ್ ಬೈಂದಾಗಲೇ ಗೊತ್ತು ಆಲ್ರೆಡಿ ಬಂತೆ ಲಾಗ್ ಪಾಡ್ರೆ ಆತಿಜಿಂದು. ಸೊ ಇನ್ನಿದಾದ ಬಂದಾಗ ನಮ್ಮ ದೀಪಕ್ ಶೆಟ್ಟಿಗೆ ಹುಷಾರಿಜ್ಜಿ ಕೋಡೆ ಲೈವ್ ತೂದುಪ್ಪಾರು. ದೀಪಕ್ ಶೆಟ್ಟಿ ನಮ್ಮ ಪೇಷಂಟ್ ಆಗಿತ್ತು ಇಂತ ಬಂಜಿಬೇನೆ. ಸೊ ಇನ್ನಿಲ್ಲ ಅಂಚೆನೆ ಉಂಡು ಅಂಚೆತ್ತೆ ಒಂದುಲ್ಲ ಒಡೆಗ ಗೊತ್ತುಜ್ಜಿ ಓಲ್ ಡಾಕ್ಟರ್ ಅಂತ ಓಡಿತ್ತೆ ಆನ್ಲೈನ್ ಸರ್ಚ್ ಮಲ್ತ ಒಂದುಲ್ಲೆ. ಸೊ ಬಲೆ ಇತ್ತೆ ಪೋಯ್ ಪಕ್ಕ ಸಿಗ ದೀಪಕ್ ದುಮ್ಮುಣಿಂಚಿನ ಉಂಡು ಒಂಚೂರು ಗ್ಯಾಸ್ಟ್ರಿಕ್ದ ಪ್ರಾಬ್ಲಮ್ ಏನ ಐಡ್ ಬಕ್ ಮಸ್ತ್ ಕಮ್ಮಿ ಆಯ್ತು ಇತ್ತದ ಅಂದ್ ಗೊತ್ತಿಲ್ಲ ಕೂಡ ಸ್ಟಾರ್ಟ್ ಆತನ ಅಂದೆ. ಅಲ್ಲೇ ಇಂಚಿನ ಚಿಕ್ಕಿನ ಕೈಪು ರೆಡಿ ಆಗೋದು ಸುಕ್ಕೋಗ ಸುಕ್ಕೋಗ ಪೂರ ಮಲ್ದೊಂದು ಉಲ್ಲೇರು ಬಾವೇರು ನಿಷ್ಪಿನ ಬಿಡ್ರೆ ಗೊತ್ತೀರು. ಸೊ ಅಂಚ ನಿಷ್ಪಿನ ಬಿಡ್ದು ಬಂದಾಗ ಕೋರಿ ಬತ್ತ ಅರ್ಪಿರಿಗೆ ಏ ಬಲ ಚಲೋ ಗೈಸ್ ಹಿಂಗೆ ಬಿದಾಡಿಯಾ ದೀಪಕ್ ಇತ್ತೆ ಒಡೆ ಅಪೋಲೋನಾ ಅಪೋಲೋ ಕ್ಲಿನಿಕ್ ಉಂಡು ಮೂಲಂಜಿ. ಸೊ ಇಂತ ಜೆ ಪಿ ನಗರ ಒಡೆ ಜಾಡೆ ಪೋವೊಂದುಲ್ಲ. ಕೇರೆ ನಮ್ಮ ವಾಕಿಂಗ್ ಬರ್ತೀನ ಏನು ಬಂದ್ರೆ ಸಾರಕ್ಕಿ ಲೇಕ್ ಅಲ್ಲಿ ಏತು ಮಾಲ್ ನೋಡಿದಲ್ಲಿ ಹಾಂ ಕೋಡೆ ಬಂದಿಜಿ ಕೋಡೆ ಬಂದಿದ್ದೆ ವಾಕಿಂಗ್. ಅಪೋಲೋ ಕ್ಲಿನಿಕ್ ಡಾಕ್ಟರ್ ಬೊಂಡ ಬರ್ತೆ ಬೊಂಡ ಬರ್ರೆ ಬಂತೇರು ದೀಪಕ್ ಅಂಚೆತ್ತೆ ಬೊಂಡ ಬರ್ರೆ ಬೇದ. ಗಾಯ್ಸ್ ಇತ್ತೆ ಬಯ್ಯಾಗ ಯಾನು ಉರಿಯ ಬೈದೆ ವಾಕಿಂಗ್ ದೀಪಕ್ ಹುಷಾರಿಜ್ಜಿ ಅಂಚ ಬರುವಂದೆ ಬರ್ಪನಾಗೇಂಡೆ ಬಟ್ ಬರ್ಪಜೇಕೆ ಹುಷಾರಿಜ್ಜಿಗೆ. ಸೊ ಅಂಚ ಒರಿಯೇ ನೀ ಸಾರಕ್ಕಿ ಲೇಕ್ ದಲ್ಪ ತಿಳ್ಕೊಂದಿಲ್ಲ ಒಂಜಿ ರೌಂಡ್ ಫುಲ್ಲು ಪಾಡೊಂದುಲ್ಲ ಅರ್ಧ ಅಂಡು ನಾನು ಅರ್ಧ ಬಾಸೆ ತೂಕ ಆಪುಣ ಇನ್ನಿದಾಲ ಅವಡು ಕಂಪ್ಲೀಟ್ ಮಲ್ಪೊಡಿ ಎಂಗುಲು ಮೂಸಲ ಬತ್ತ ಮೂಸಲ ಕಂಪ್ಲೀಟ್ ಆತಿಜಿ ಇತ್ತೆ ಆವಡಿ. ಗೈಸ್ ನಿಮ್ಮಿಂದ ಮಲ್ಟ್ರತನ ಮೂಲ ಅಲ್ಲ ಇತ್ತು ಇನ್ಸೈಡ್ ಇದೆ ನಾನು ಅಡೆ ಮಟ್ಟ ಕೊಡಬೋದು ಈ ಸೈಡ್ ಹಿಡ್ದು ಬರ್ತೀನಿ ಈ ಸೈಡ್ ಹಿಡ್ದು ಸೊ ಗಾಯ್ಸ್ ಫೈನಲಿ ಆಂಡ್ ಬ್ಯಾಂಗ್ಳೂರ್ದ ಕೊನೆಯ ದಿನ ಇನಿ ಬೈಯಾಗ ಏರ್ಲೈತು ಜನ ಒರೀ ಪೋಯಿನ ಗೊತ್ತುನ ವಾಕಿಂಗ್ ಬೋದು ಸಾರಕ್ಕಿ ಲೇಕಿಜ್ಜ ಫುಲ್ ಒಂಜಿ ರೌಂಡ್ ಬಾಡಿ ಇವತ್ತು ಹೊರ್ತು ಹೋಗೋಣ ಮಾಡಿದ್ದೆ ಕೆಲವು ಹೊರ್ತು ಹೋಗೋಣ ಒಂದು ಇವತ್ತು ಮಲ್ಲ ಉಂಡವು ಬತ್ತಿನ ಕಡೆ ಅಡೇ ಪೋದು ಬೈದನಾ ಪೋಯ ಫ್ರಾಂಕ್ಲಿನ್ ಸ್ಕೂಲ್ ಅಲ್ಪ ಒಂದುಂತಾಯಿ ಬಕ್ಕ ಅಲ್ಪ ರೆಟ್ಟು ಕುಲ್ಲೆ ಅಲ್ಪ ಒಂದು ಕಿಂಜ ಒಂಜಿ ಪಾರ್ಕ್ ಉನ್ನದ ಅವಳು ಪೋದು ಕುಲ್ಲೆ ಸೀದಲಪ್ಪ ಒಂದು ವಾಕಿಂಗ್ ಪೋಯಿನ್ ಇವಾಗ ಫೋನ್ ಮಲ್ತೆ ಬರ್ಪನ ಅಂದ ಬರ್ಪ ಜಂಡಿ ಬಕ್ಕ ಸೀದಾ ಬಂಚ್ ಪೋಯಿನ್ ಹೆಂಗೋ ಪಾವಡ್ ಎತ್ತು ಮರಣ ಹೆಂಗೆ ಆದಿನ ಜರ್ದಾರ್ದ ಆತನದ ಅವು ಆದಿಜ್ ಸೊ ಅವೇ ಗಾಯ್ಸ್ ತೂದುಪ್ಪರ ಯಾನ್ ಒಂಜಿ ಸುತ್ತ ಬೈದಿನ ಅವು ಏತ್ ಕೊಡ್ತಾ ಗೊತ್ತು ಜಿಂಕ್ ಬಕ್ಕ ಹೆಂಗೆ ಒರಿಯಾಗ ಸಮ ಇಜ್ಜಿ ಆತು ಒಂಜಿ ರಡ್ಡು ಜನ ಒಂಜಿ ಎರಡು ಎತ್ತೆರಡು ಒಟ್ಟು ಗಮನ ಆತು ಯಾನ್ ಬೋರ್ಡ್ ದೋಜ ಪೋಂಗ ಅದೇ ಬರ್ರೆಜ್ಜಿಗೆ ಯಾನ್ ಲಾಸ್ಟ್ ಏನು ಮಲ್ಪನಾಗ ನಿಶ್ಚಿತ ಬರ್ಪಂಡೆ ಲಾಗ್ ಇನ್ ಮಲ್ಪರೆ ಎಲ್ಲಡೆ ಬರ್ರೆಜ್ಜಿಗೆ ಐಕ್ ಬೋರ್ಡ್ ದಾನ ಬತ್ತದ ಸೀರಿಯಸ್ಲಿ ಎರಡು ಮೂಜಿ ಲೋಟ ನೀವು ಬರ್ಲಿ ಹಾ ಇಜ್ಜಿಲ್ಲ ಒಟ್ಟರೆ ಸಾಕಾಣ್ ಮಾರಿದೆ ಬಗ ಗಾಯ್ಸ್ ಎನ್ನ ಚಿಕ್ಕಿ ಒಂಜಿ ಪಾಪ ಚಿಕನ್ ಸುಕ್ಕ ಮಲ್ದೇರು ಮತ್ತೆ ಒಣಸು ಹಿಂಗೆ ಮಲ್ಪರೆ ಆತಜಿ ಅಂತ ಹೋಗಿದ್ದೆ ಐಕಿತ್ತೆ ಮಲ್ಪೋಡು ತನ ಇದು ಮಲ್ಪದೆ ಪೋಂಡ ಬಕ್ಕ ರಾತ್ರಿ ಜಪ್ಪು ಸೇರಿ ಮಧ್ಯಾಹ್ನ ಪೋರಾಟ ಶುರು ಮಲ್ದಿರಿ ಉಂಪು ಜನ ಉಂಪು ಜನ ಉಂಪು ಜನ ಹ್ಮ್ ಅವು ಎಂಗಲ್ ಫ್ರೆಂಡ್ ದಿಗೆ ಪಾರ್ಟಿ ಇಪ್ಪುಂಡಿದೆ ದಾಂಡಲ ಅಂಚ ಬಕ್ಕ ಚಿಕ್ಕಿ ವಿಶೇಷ ಪೂರ ವಿಶೇಷ ಎನ್ನದಾದಿ ಈರ್ಬ ನೋಡು ಯಾಂಕೆ ನೋಡು ಸೊ ಗೈಸ್ ಬಗದಾದ ಮಾರೈತಿ ಇನ್ನು ಇಡೀಗಾತಿ ಇಜ್ಜಿ ಗಾಯ್ಸ್ ಅವೇ ಏನು ಲಾಗ್ ನೀ ಪಾಡುವೆಂದೇ ಬಂದೆ ಅಂಚ ಏನು ಇತ್ತೆ ಮಲ್ತೊಂದು ಜಾಡ ಜಾವಡ ಅಂಚ ಮರಣಿಂಜಿ ಲಾಗೆ ಪಾಡ್ತಿಜಿ ನಾನು ಎಲ್ಲೇ ಪೋಯ್ಬೇಕ ಲಾಗ್ ಕಂಟಿನ್ಯೂ ಪಾಡುವೆ ಅಂದು ಅಪುರ ಪಾಪ ರೆಡಿ ಉಪ್ಪೋದು ಲಾಗ್ ಪಾಡುವೆ ನಾನು ಇದು ಎರಡ್ಮರೆ ಗಂಟೆ ಬಸ್ ಆಲ್ರೆಡಿ ಗಂಟೆ 7:40 ಆಂಡ್ ಚಲೋ ಗಾಯ್ಸ್ ಹಾಂ ನನ್ನ ಪಿದಾಂಡು ಚಿಕ್ಕಿ ಮಾದಿನ ಒಂಜಿ ಕೋರಿದ ಕೈಪುಲ ಕೋರೊಟ್ಟಿ ತಿಂದು ಅಡೆಗೆ ಪಿದಾಂಡು ನಮ್ಮ ಸಿಕ್ಕಿಗ ನಮ್ಮ ಊರು ಪೋಯ್ಬಕ್ಕ ಅದ ಮುಟ್ಟ ಅದ ಮುಟ್ಟ ಏನಾಗಿದೆ ಹಾಂ ಗುಡ್ ಬೈ ಅಲ್ಲಿ ಅದೇ ಗಾಯ್ಸ್ ಏನ ಚಿಕ್ಕಿ ದಾದಾಣ್ಲ ಸೌಂಡ್ ಬರ್ಪುಡೆದ್ದು ಅದೇ ಚಿಕ್ಕಿ ಮಾದಿನ ಕೋರಿದ ರಸ ಮೂಲುಂಡು ಅದೇ ಸುಕ್ಕ ಮೂಲುಂಡು ರಡ್ಡು ಉಂದು ಪಿದಾಂಡು ರಸ ಮೂಲುಂಡು ಅಲ್ಲೇ ರಸ ಮೂಲುಂಡು ಚಿಕ್ಕಿ ತೋಜ ತೋಜಾಗ ಬಕ ಒಂದು ನಿಶ್ಮಿತಲ್ಲಿ ಕಾಂಡೆ ದಿನ ಪುಲಾವ್ ಕಾಂಡೆ ದಿನ ಪುಲಾವ್ ಅಂಚೆ ದಿತ್ತು ನಿಶ್ಮಿತ ಅಲ್ಲೇ ಒಂದು ನೀರು ದೋಸೆ ಗರಿ ಪಾಡ್ತೀರಿ ಯಾನಿಜ್ಜಿ ಚಿಕ್ಕಿ ಯಾನಿಜ್ಜಿ ಮಲ್ಲೆಜ್ಜಿ ಹೆಂಗ್ ತೋಜ ಅಲ್ಲೇ ವಿಡಿಯೋ ಕಾಲ್ ಅಲ್ಲಿ ದಾರ ಜೈಕಿ ಪಡ್ಲಿ ಜೈ ಬಲೆ ಗೈಸ್ ಡುನ್ಕಾ ಸೊ ಈಗಿದೆ ಗೈಸ್ ನನ್ನ ಸಿಕ್ಕಿದೆ ನಮ್ಮ ನೆಕ್ಸ್ಟ್ ಆಗಿದೆ. Until then tata, bye bye, take care.